ಹಾಯ್ ಫ್ರೆಂಡ್ಸ್, ಎಂಚೊಲ್ಲರು ಮಾತಾರಲ್ಲ ಸೌಖ್ಯ ಅಂದೇನುವೆ ಇನಿ ದಾದ ಪಂಡ ಯಾನಂಜ ಆರ್ಡ್ರ್ ಮಂತದೆ ಫ್ಲಿಪ್ಕಾರ್ಟ್ ಹಿಡ್ದು ದಾದಂದಿತ್ತೆ ಓಪನ್ ಮಂತ ತೂಕ ಯಾನು ಯೂಟ್ಯೂಬ್ ವೀಡಿಯೋ ಬಂದ್ಪರೆಗೋಸ್ಕರ ಒಂದು ಐಟಮ್ನ ಆರ್ಡ್ರ್ ಮಂತದೆ ತೂಕ ಓಪನ್ ಮಾಡ್ಪೆ ಹಿಡ್ದು ಭೀಮೆ ಅಂತುಲಿ ತಿರ್ಪುತ್ತುಲಿ ತೂಕ ಭೀಮೆ ಅಂತುಲಿ ಅಲ್ಪ ಇತ್ತೆ ಯಾನು ಉಂತುನಾಗಿ ಇತ್ತೆ ಓಡಿ ಇಂಚಿ ಬತ್ತೀನಿ ಐ ಹಾರನ್ ಅಗ್ಗಿ ತಿನ್ಪಾನ ತಕ್ ತುಗ ದೊಂಬುಂಡು ನೆಟೆ ತುಕ ನೆಟೆನೆ ತೋಜವೆ ಅನ್ನಿಗ್ಲಿ ಎಂಚಲ ದಿಯೆ ಮೊಬೈಲ್ ನಿಗ್ಲಿ ತೋಜಾರೆ ಅಂತ ಫ್ಲಿಪ್ಕಾರ್ಟ್ದ ಬಾಕ್ಸ್ ತೊಲೈ ಒಂದು ಮೊಬೈಲ್ ಸ್ಟ್ಯಾಂಡ್ ಇಂಕೊಂದು ಸ್ಟ್ಯಾಂಡ್ ಆವಡುಂದು ಇತ್ತಂಡೆ ಎಪ್ಪು ದಿಂಚಿ ಅಂಚ ಫ್ಲಿಪ್ಕಾರ್ಟ್ ಆರ್ಡ್ರ್ ಮಂತೀನಿ ನಾನು ಎಡ್ಡುಂಡು ಇಂಚಲ ಮೊಬೈಲ್ ದಿಯೋಲಿ ಇಂಚ ನಮ್ಮ ಇಂಚ ವೀಡಿಯೋ ಮನ್ಪುನ ಅಂಚಲ ಮೊಬೈಲ್ ದಿಯೋಲಿ ಬೊಕ್ಕ ನೆಟ್ ಒಂದುಂಡು ಬ್ಲೂಟೂತ್ ನಮ್ಮ ಇಂಚ ಬ್ಲೂಟೂತ್ ಕನೆಕ್ಟ್ ಮಾಡ್ತದೆ ಫೋಟೋ ದೆಪ್ಪೊಲಿ ಕನೆಕ್ಟ್ ಮನ್ಪೊಲಿ ಅದೇ ಒಂದು ಒಲ್ಪಲ ಮೊಬೈಲ್ ಇದು ಫೋಟೋ ಕ್ಲಿಕ್ ಮಾಡ್ಕೊಳ್ಳಿ ಇಂದು ಬ್ಲೂಟೂತ್ ವೈಸ್ ಅಂಚ ಪ್ಲೇ ಪಾಸ್ ಬಟನ್ ಉಂಡ ಅಂದ ಇಟ್ಟೆ ಬೊಕ್ಕ ಒಂದು ಸ್ಟ್ಯಾಂಡ್ ಇಂಚ ಸ್ಟ್ಯಾಂಡ್ ಮಂತಲ ದಿಯೋಲಿ ಇಂಚ ರೀಲ್ಸ್ ಪೂರ ಮನ್ಪರಿತಂಡೆ ಎಡ್ಡೆ ಮೊಬೈಲ್ ಇಂಚ ನೆಟೆ ತಿಕ್ಕಾರೆ ಇಂಚದೆತ್ತು ತಿಕ್ ಒಂದುಲ್ಲ ಉಂಟು ಉಂದಾಪು ಲಾಂಗ್ ಆಪುಂಡು ಇಂಚ ಉದ್ದಾಪು ಬೊಕ್ಕ ಮೊಬೈಲ್ ತಿಕ್ಕಾರೆ ಇಂಚ ಇಂಚ ಮಂತದ್ದು ಮೊಬೈಲ್ ಒಂದೊಂಜಿ ಬಂಗ ಹೆಂಗೆ ತಿಕ್ಕಾರೆ ಆಪುಜಿರಪ್ಪ ಇಂಚ ಶೋಕುಂಡು ಯಾನು ಒಂದು ಆಫರ್ ತಿಕ್ಕಿನಿ ಹಿಂಗೆ 204 ಕೊಡ್ತೆ ಅನ್ನಕ್ಕೆ ಎಡ್ಡೆಂಡು ಸ್ಟ್ಯಾಂಡ್ ಎನ್ನ ಮೊಬೈಲ್ದ ವೆಯ್ಟ್ ಅಂತೇನಕ್ಕೆ ಜಾಸ್ತಿ ಆಪು ಅವು ಮೊಬೈಲ್ ವೆಯ್ಟ್ ಉಂಡತೆ ಮಲ್ಲ ಮೊಬೈಲ್ ತಡ್ಪೆದಲೆ ಕೌಂಟ್ ಅಂಚಾದು ಒಂದೇನೊಂದು ತೋಜಾರೆ ಅಂದಿತ್ತಂಡು ಗಾಡಿ ಬಿಟ್ಟು ಶೋಕುಂಡತೆ ನಿಕ್ಲೆಗ್ಲ ಬೋಡ ಏರ್ಲ ಲಾಗ್ ಮನ್ಪುನಾಕ್ಲು ಉಳ್ಳೇರ ವೀಡಿಯೋ ಮನ್ಪರೆ ರೀಲ್ಸ್ ಮನ್ಪರೆ ಪೂರ ಬೋಡಂಡ ಫ್ಲಿಪ್ಕಾರ್ಟ್ ತೂಲೆ ಎಡ್ಡೆಡು ಉಂಡು ಬೇತೆ ಬೇತೆ ಉಂಟು ಯಾನು ಫ್ಲಿಪ್ಕಾರ್ಟ್ದ ಅವು ಬಾಕ್ಸ್ ಫ್ಲಿಪ್ಕಾರ್ಟ್ದ ಆ್ಯಂಡ್ ಆರ್ಡ್ರ್ ಬಂದು ಯಾನು ಶಾಪ್ ಸೀಡ್ ಪುರಾಣಿ ಬ್ಯಾಗ್ದ ಪಾಡ್ದಿತ್ತೆ ತೂಲೆ ಐಟ್ ಆಫರ್ ಇತ್ತಂಡೆ ಅವು ಶಾಪ್ ಸೀದಾಕಲ್ನ ಫ್ಲಿಪ್ಕಾರ್ಟ್ ದಕ್ಕಲೆ ಅವು ನೆಟ್ ಕೆಲವು ಶಾಪ್ ಸೀಡ್ ಕಮ್ಮಿ ಇಪ್ಪುಂಡು ಐಟ್ ಫ್ಲಿಪ್ಕಾರ್ಟ್ ನಾರ್ಮಲ್ ರೇಟ್ ಇಪ್ಪುಂಡು ಐಟ್ಲ ಇಪ್ಪುಂಡು ಕಮ್ಮಿ ಅವು ದಾದನ ಅಪ್ಪುಂಡು ಆಫರ್ ಇಪ್ಪು ಎಂಕೊಂತೆ ಕಮ್ಮಿ ತಿಕ್ಕಂಡು ನಿಕ್ಲೆಗ್ ಬೋಡಂಡ ಯಾನು ಲಿಂಕ್ ಪಾಡುವೆ ಡಿಸ್ಕ್ರಿಪ್ಷನ್ಡ್ ಅಲ್ಪಾಡ್ದು ತೊಂದೆ ನನ್ನ ನೆಟ್ ಪತ್ತೊಂದು ಲಾಗ್ ಮನ್ಪು ಪಬ್ಲಿಕ್ಡ್ ಪೂರ ಮನ್ಪರೆ ಅವಂದು ನೆಟ್ಟೆ ಹಿಂಗೆ ದಲ ಪೂರ ಅಡಿಗೆದ ಪೂರ ಮನ್ಪುನಾಗ ಮಸ್ತ್ ಬಂಗ ಆಪು ಅಂಚ ಅದು ಒಂದೊಂಜಿ ಬೆಸ್ಟ್ ಐಡಿಯಾ ಇಂಚ ಮಂತದ್ದು ದಿಯೋಲಿ ಇಂಚ ಉದ್ದ ಮಂತದ್ದು ಇಂಚ ಪೂರ ದಿಯೋಲಿ ಅವು ಪೂರ ಖುಷಿ ಆಪುಂಡು ಬೊಕ್ಕ ಪಬ್ಲಿಕ್ಡ್ ಯಾನು ಕೈಟೆ ಪತ್ತೊಂದೆ ನಾನು ಗೊತ್ತಿಜ್ಜಿ ಬೊಕ್ಕ ತುಕ ಸ್ಟ್ಯಾಂಡ್ ದೀದು ತುಕ ಅವರ ಒಂತಿ ಏನು ಸ್ಟ್ಯಾಂಡ್ ಇದೆ ಸ್ಟ್ಯಾಂಡ್ ದೀಯೆ ಕಪ್ಪು ಕಪ್ಪು ಬರ್ಪೆ ನಾನು ಪಿರಾಡ್ ದೊಂಬುಂಡು ನೆಟೆ ನೆರೆಲ್ಲುಂಡು ಪಿರಾಡ್ ದೊಂಬುಂಡದೆ ಅಂಚದು ಆ್ಯಂಡ್ ವೆಯ್ಟ್ ಒಂತೆ ಸ್ಟ್ಯಾಂಡ್ ದೀನಾಗ ಮೊಬೈಲ್ದ ವೆಯ್ಟ್ ಒಂತೆ ಅಂದ ಅಲೆಜಿ ನಂಗೆ ಯಾವ ಇಂಚ ಫುಲ್ಲು ಪ್ರಪಂಚ ತೋಜು ನಾನು ದೊಂಬು ಸೋಕು ಬರ್ಪು ವಾ ದೊಂಬು ಕಣ್ಣು ಬಿಡ್ರೆ ಹಚ್ಚಿ ಫುಲ್ಲು ತಿರ್ಗೊಂಡು ಬರ್ಪೆ ಲೈಫ್ ಈತೆ ದೊಡ್ಡು ಖಾಲಿ ತಿರ್ಗುನ ತಿಂಪುನ ಚೆಪ್ಪುನ ಅದೇ ಏರ್ ಬೋಡ್ಚಿ ಬೇರೆ ಇಂಚಿನ ಲೈಫು ಅಂಚ ಸೋಕಾಪುಂಡು ನಟೆ ನಾನು ಒಟ್ಟಿ ಮನ್ಪು ಲಾಗ್ ಒಂಜಿ 2 ಜನ ಎದುರು ಬತ್ತುಂಡ ಬೊಕ್ಕ ಇಜ್ಜಿ ನರ್ವಸ್ ಆಪು ಅಂಡ ಪಿರಾಡೋರಿ ಎರಾಡಲ್ಲ ಸಪೋರ್ಟ್ ಕೊರ್ಪುನಕ್ಲು ಇತ್ತಂಡ ಮಸ್ತ್ ಎಡ್ಡೆ ಆಪು ಅಲ್ಲ ಇತ್ತಂಜಿ ಗಾಡಿ ಬತ್ತನು ಸೋಕುಂಡ
ಒಂದು ಸೋಕೊಂಡ ಕೋಲು ಇರ ಬಾಯ್ಡ್ ಬಚ್ಚಿರಿ ಉಂಡು ಸೋಕೋಜುನ ದಾದ ಹ್ಞೂ ದಾದ ಹಾಯ್ ಪಲ್ಲಿ ಮಾತಿರಲ್ಲ ಹಾಯ್ ಪಲ್ಲಿ ಇಂಚ ಎನ್ನ ಅಜ್ಜಿ ಬೆಂದರು ಸುಬಾಡು ಚೈನ್ ಬೊಕ ಬಂಗಾರದತ್ತ ಅಯ್ಯ ನಾವು ಒಂಜಿ ದಿನ ಪಾಡ್ನಿ ಮುರಾಣಿ ದೇವಸ್ಥಾನ ಪೋನಾಗ ತಂದೆ ದೀಪ ಹೌದಾ ಒರಿಯಾನ ಮೀಪಾಯಿನಿ ಸಿಲೆಕ್ಟ್ ಅವಸ್ಥೆ ಇನ್ನು ಕಾರಿಗೆ ಮಾತ್ರ ಸುಮಾರು ಬರಿಂಡಿ ನಾನು ಅವಸ್ಥೆ ಏನ ಒಂಜಿ ಕೋಡ್ ಉಂತ್ವೇನ ಉಂತಿನಲ್ಪ ಅಂಚರ ಇಂಚರ ಇಂಚರ ಅಂಚರ ಎಂಚಾಂಡು ದಾದಾ ಪುಣ್ ಪಜಿಡು ಪುರ ವಿರಲೋದಿಲ್ಲ ಅವಿತ್ತು ಚಂಡಿ ಅದು ಮೇಯ್ ಚೋರವರಸಿ ಅವರಸರ್ಲ ಬಿಡ್ತಿದ್ದೆ ಸರಿ ಕಟ್ಟು ಎಂತಾಗತ್ತಾ ದಾದಾ ಪುಂಡು ಹಾಂ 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 ಇಲ್ಲದುಲದ್ದ ಉಲಾಯ್ದ ಹೊರತ ಬೇಲೆ ಪುರ ಆಂಡ್ ಟಾಮಿನ ಬುಡ್ತಯ್ಯಾನು ಒಂಜಿ ಪೋಯೆ ಗೊತ್ತುಜ್ಜಿ ಹಾಗೆ ಒಟ್ರಾಸಿ ಅವು ಒಂಚೊಂಜಿಂಚ ಮಂತೊಂತಿ ಮೀಪಾಯಿನಿ ಅದ ಬೊಕ್ಕಾಯ್ನೈಟ್ ಒಂದುಲ್ಲ ಪೇನ್ ಅದಿತ್ತುಂಡು ಅವು ಮೀಪಾಂಡವಲ್ಲ ಪೋವ ಅಂದ್ ಮೀಪಾಯಿನಿ ಅಂದೆ ಬೊಕ್ಕಾಯ್ಗ ಮೀಪದ ಅಭ್ಯಾಸ ಇಜ್ಜಿ ಎಲ್ಲಿಪ್ಪನಾಗ ಮೀಪ ಅಂತುಂಡು ಗಡಿ ಗಡಿ ಬೊಕ್ಕ ಮಲ್ಲ ಒಂತೆ ಮಲ್ಲಾಯ್ ಬೊಕ್ಕ ಎಂಕ್ಲೆಗ್ಲ ಪುಡ್ಸೊತ್ತಿಜ್ಜಿ ಮೀಪ ಒಂದು ಇಜ್ಜ ಅಂಚ ಇತ್ತೆ ಬೇವಿರ ಒಂಜಿ ದೆಪ್ಪರ ಉಂಡು ಬೇವಿರ ದೆಪ್ಪರ ಪೋಯ್ ಬಯ್ಯ ಕಜಿಪು ಅಣ್ಣೆ ಕೋರಿ ಕನ್ಪೆ ಪಂಡೆ ಅಂಚ ಐಕಿತ್ತೆ ಸಾಮಾನು ಪೂರ ಪೊತ್ತುದು ರೆಡಿ ಮಂತ್ ದಿಯೋಡು ಬೊಕ್ಕ ಕಜಿಪ್ ಮನ್ಪುನಿ ಹೊರತ್ತ ಇಲ್ಲದುಲ್ಲ ಇದು ಹೊರತ್ತ ಬೇಲೆ ಅಂಡ್ ದತ್ತೆ ಕನ್ನಡ ವೀಡಿಯೋ ಪಾಡ್ದತೆ ಆಯಿತಾ ಲೈಕ್ಸ್ ಬೊಕ್ಕ ವ್ಯೂಸ್ ಪೂರ ಬರೊಂದುಂಡು ಎಡ್ಡೆಡ್ ಇತ್ತೆಲ್ಲ ಬರೊಂದುಂಡು ಕನ್ನಡ ವೀಡಿಯೋ ಆ್ಯಕ್ಚುಲಿ ಎಡ್ಡೆಂದೆ ತೋಜುಂಡು ಇಂಕ್ ದಾದನ ಪಂಡ ತುಳು ತಕ್ಲೆಗ್ಲ ಅರ್ಥ ಆಪುಂಡು ಕನ್ನಡ ತಕ್ಲೆಗ್ಲ ಅರ್ಥ ಆಪುಂಡು ಅಂಚ ಹಿಂಗೆ ದಾದನ ಎಡ್ಡೆಂದು ತೋಜುಂಡು ಫಸ್ಟ್ದೇ ಸ್ಟಾರ್ಟ್ ಮಂತುಂಡ ಕನ್ನಡನೇ ಸ್ಟಾರ್ಟ್ ಮಂದೊಲ್ಯ ದಾದನ ನಲನ ಸ್ಟಾರ್ಟ್ ಮನ್ಪೊಲಿ ಎಂದಾಪುಂಡು ಬೊಕ್ಕ ಗೊತ್ತುಜ್ಜಿ ಏರೇರು ಎಂಚ ಎನ್ನು ಬೇರೆ ಅಂದೆ ತೂಕ ದಾದಾಪುನ್ ತೂಕ ಮನಸ್ಸಾಯಿ ಲೆಕ್ಕ ಕೋರಿ ಕಜಿಪ್ಪುಗು ಮಸಾಲೆ ರೆಡಿ ಮಂತೆ ನನ್ನ ಕಡೆಪ್ಪುನು ಫ್ರೈ ಮಂತ ಕೋರಿ ಕಚ್ಪುದ ರೆಸಿಪಿ ಸಲ ಅನ್ ಶೇರ್ ಮಂತೊಂದಿಜ್ಜಿ ಏನು ಪಾಡ್ದೆ ಲಾಸ್ಟ್ ಟೈಮ್ಲ ಕಾಲೇಜ್ ಸಿಂಪಲ್ ಏನಾರ ಸ್ಟ್ಯಾಂಡದು ಇದು ಫ್ರೈ ಮಂತೀನಿ ಎಂಚ ಇಲ್ಲಿ ಪೂರ ತೋಜುಂಡ ಅಂತ
ವೀಡಿಯೋ ಸರಿ ಹಾಕ್ಕೊಂಡು ಒಂದಿತ್ತೆ ಸ್ಟ್ಯಾಂಡ್ ಲೆವಲ್ ಇತ್ತಿನ ಜಾಗಡು ಉಂಟುಂಡು ಬೊಕ್ಕ ಇಂಚ ಒಂದಿತ್ತಿನ ಜಾಗಡು ಉಂಟುಜಿ ಎನ್ನಿತ್ತೆ ಕಡೆಕ್ಕ ಎತ್ತು ತಗ್ಗಿತ್ತಿನ ಜಾಗಡು ಉಂಟುಜಿ ಅಂಚ ತುಕ ಮಲ್ಲ ಅಡ್ಜಸ್ಟ್ ಮಂತಂದು ಪೋಡತ್ತೆ ಕೋರಿ ಕಜಿಪತೆ ಬೊಕ್ಕ ಯಾನು ರೊಟ್ಟಿ ಮಂತೆ ರೊಟ್ಟಿ ಆಂಡ್ ಮಂತದು ಐತೆ ಕಜಿಪ್ ಮಂತಂದಿಲ್ಲ ಕಜಿಪುಲ್ಲ ರೆಡಿ ಆಂಡ್ ಇನ್ನಿತ ಸ್ಪೆಷಲ್ ರೊಟ್ಟಿ ಬೊಕ್ಕ ಕೋರಿ ಈ ವಿಡಿಯೋ ನೀಟೇಗೆ ಎಂಡ್ ಮಂತೊಂದುಲ್ಲೆ ನಿಕ್ಲೆಗ್ ಇಷ್ಟ ಉಂದೆನ್ವೆ ಇಷ್ಟ ಒಂಜಿ ಲೈಕ್ ಕೊರ್ಲೆ ಕಮೆಂಟ್ ಕೊರ್ಲೆ ಅಂಚನೆ ಸಬ್ಸ್ಕ್ರೈಬ್ ಮನ್ಪುಲೆ ಬಾಯ್ ಟೇಕ್ ಕೇರ್.